ಸೊ ಗೈಸ್ ನಮ್ಮ ಇನ್ನಿ ಒಂಜಿ ಡ್ರೋನ್ ಏರಿಯಲ್ ಶಾಟ್ ತೆಪ್ಪುಗ ಬಂದು ಸುದೇ ಬಾರಿಗೆ ಬೈದ ಮಾತ ಇಂಚನೆ ಎಂಚ ತೋಜುಂಡು ಬಂದು ಈವ್ನಿಂಗ್ ಒಂಜಿ ಎಡ್ಡೆ ಶಾಟ್ ತೆಪ್ಪುಗ ಅಂದು ಎಂಗ್ಲ ಡ್ರೋನು ರೆಡಿ ಆಂಡ್ ನಾನು ಆಯ್ತು ರೆಡಿ ಆದಿತ್ತ ಟೇಕ್ ಆಫ್ ಆಪುಂಡು ಹೋಮ್ ಪಾಯಿಂಟ್ ಅಪ್ಡೇಟ್ ಆಂಡ್ പിതടുണ്ട് പോണ്ടതല്ലേ പോണ്ടു സുധത്തെ നടുവിട്ടുണ്ട് ഡ്രോണും ತೂಕ ಎಂಕ್ಲ ಡಿಸ್ಪ್ಲೇ ಎಂಚ ತೋಜುಂಡು ತೂಕ ಬ್ರೈಟ್ನೆಸ್ ಫುಲ್ ದಿಲ್ಲವರ ಡಿಸ್ಪ್ಲೇದ ಡಿಸ್ಪ್ಲೇ ಇಂಚ ತೋಜುಂಡು ಮಿತ್ತು ಪಾಡು ಎಂತ ಆಪ್ರೇಟಿಂಗ್ ತುಲೆ ಸೇಮ್ ಆಂಡ್ರಾಯ್ಡ್ ಫೋನ್ ಲಕೊಂಡು ಡ್ರೋನ್ ಹೈಟ್ ತುಲೆ ಏತಿ ಮಿತ್ತು ತೋಜುಂಡು ಪೋಪುಂಡು ಒಂದು ನಮ್ಮ ಐತೆ ಸುದೇನ್ ಕ್ರಾಸ್ ಮಲ್ತೊಂದುಲ್ಲ ಈ ಡ್ರೋನ್ ಉಂಡು ಇಂತೆ ಇಂದು ಸುದೆ ಉಂಡು ಅದೇ ಫುಲ್ ತಿಂದೇನು ಕ್ರಾಸ್ ಮಲ್ಪರೆ ಇಂಕಲ್ನ ಪ್ಲಾನ್ ಅಲ್ಪೊಂಜಿ ಬ್ರಿಡ್ಜ್ ಉಂಡು ಅದೇ ಆ ಬ್ರಿಡ್ಜ್ ಮುಟ್ಟ ಪೋಪನ ಪ್ಲಾನ್ ಉಂಡು ತೂಕ ಇಂಚಾಪುಂಡು ಬಂದು ಪೋಂಡು ತುಲೆ ಪಿತಾಡು ನಿತ್ತೆ ರೆಡಿ ಆಂದುಂಡು ಪೋಂಡು ಸ್ಪೀಡ್ ತುಲೆ ಆಯ್ತಾ ಪೋಪಿನ ಪೆಟ್ಟು ಏನು ಸ್ಟಿಲ್ ದೀಪೆ ಹಿಂದೆ ಸ್ಪೀಡ್ ಪೋಂಡು ತುಲೆ ಪೋಂಡು ತೋಜುಜಿ ನನ್ನ ಸೀದಾ ಪೋಂಡು ತೋಜಿ ತೂಕ ಐತೆ ನೆಟ್ ಎಂಚ ತೋಜುಂಡು ಬಂದ ಸ್ಕ್ರೀನ್ ತುಲೆ ನೆಟ್ ಇಂಚದ ಬರ್ಪುಂಡು ಫುಲ್ಲು ರಿವರ್ ಕ್ರಾಸ್ ಮಲ್ತು ಪೋತುಂಡು ಇಂಥ ಶಾರ್ಟ್ಸ್ ಆಲ್ಮೋಸ್ಟ್ ಕ್ರಾಸ್ ಆತುಂಡು ರಿವರ್ ಆಲ್ಮೋಸ್ಟ್ ಕ್ರಾಸ್ ಊರುಂಡು ಅವೆ ನಮ್ಮ ಕ್ರಾಸ್ ಮಲ್ಪುವ ಅದೇ ವೈರಸ ವೈರ್ ಇಜ್ಜಲ್ ಪಡ್ಡೆ ಸೊ ಅವು ಮಲ್ಲ ವೈರ್ದ ಕಮ್ಮುಂಡ ಇಡ್ಲ ಮಿತ್ತು ರಿವರ್ ಕ್ರಾಸ್ ಆಂಡ್ ಎಂಕ್ಲಿತ್ತೆ ಸೇಫ್ ಝೋನ್ ಉಲ್ಲ ದಾಯಪಂಡ ಮುಲ್ದಾಲ ಮಲ್ಲದಲ್ಲ ರಿಸ್ಟ್ರಿಕ್ಟೆಡ್ ಏರಿಯಾಸ್ ಇಜ್ಜಿ ಸೊ ಮುಲ್ಪತುಲೆ ನಮ್ಮ ಆಲ್ಮೋಸ್ಟ್ ರಿವರ್ ಕ್ರಾಸ್ ಮಲ್ದ ಚೂರು ಕೈತಲುಲ್ಲ ಸೊ ನಮ್ಮ ಕ್ರಾಸ್ ಮಲ್ಪುಗ ಸೊ ನಮ್ಮ ಎಸ್ ವಿ ಕ್ರಾಸ್ ದಿ ರಿವರ್ ತುಜಪಾಲೆ ಅವರ ಏತು ದೂರ ಉಂಡು ಪಂದು ಸೊ ಕುಡಂಜಿ ಎಲ್ಲ ಒಂಜಿ ಕೆದು ಲೆಕ್ಕ ಉಂಡಂಚಿ ಬಟ್ ನಮ್ಮ ಆಲ್ರೆಡಿ ರಿವರ್ ಕ್ರಾಸ್ ಮಲ್ದ ತಿರ್ತು ರೋಡ್ ಉಂಡು ವಿ ಆರ್ ಅಬೌವ್ ದಿ ರೋಡ್ ಸೊ ಲೆಟ್ಸ್ ಮೂವ್ ಆ್ಯಂಡ್ ಸಿ ಆಲ್ಮೋಸ್ಟ್ ರಿವರ್ ಕ್ರಾಸ್ ಎಂಕ್ಲ ಸೈಡ್ ತಿರ್ಗಾಲೆ ಎಂಕ್ಲ ಹೋಮ್ ಪಾಯಿಂಟ್ ನಮ್ಮ ತುಜಪಾವೆ ಮುಲ್ಪ ಸೊ ದಿಸ್ ಈಸ್ ಅವರ್ ಹೋಮ್ ಪಾಯಿಂಟ್ ಸೊ ನಮ್ಮ ಸಾರಿ ಸೊ ಅವು ಹೆಚ್ಚು ತೋಜುಂಡು ಅಲ್ಪ ಎಲ್ಲಿ ಯೆಲ್ಲೋ ಕಲರ್ದ ಡಾಟ್ ತೋಜುಂಡತೆ ಹೆಚ್ಚು ಬಂದು ಅಲ್ಪ ಅಲ್ಲ ಪಂಡ ಡ್ರೋನು ಈ ಸುದೆತ ಆ ಮೆಟುಂಡು ಎಂಕಲ್ ಈ ಮೆಟುಲ್ಲ ಸೊ ಮೂಲೆಂಕಲ್ ಮಾತ ಬುಡೊಂದುಲ್ಲ ಡ್ರೋನು ಎಡ್ಡುಂಡು ಎಕ್ಸ್ಪೀರಿಯನ್ಸ್ ವರ್ತ್ ಇಟ್ ಒಂದು DJI Mini4 ಅತೆ Mini4 Pro ಸೊ ಶಾರ್ಟ್ಸ್ ಇದ್ದೇ ಬರ್ಕೊಂಡಿದ್ದಲ್ಲ ಶಾರ್ಟ್ಸ್ ಇತ್ತು ಈವ್ನಿಂಗ್ ಬಂದು ಗೊತ್ತಾಪುಜಿ ಕತ್ತಲೆ ಬೀಚ್ ತೋರೆ ಉಂಟು ಬೋಡಾಂಡ ನಮಕ್ ಮುಲ್ಪ ಚೂರು ಮಿತ್ತು ಪೋಂಡ ಬೀಚ್ ಲ ತೋಜುಂಡು 620 ಆಂಡ್ ಟೈಮ್ 620 ಆಂಡ್ 620 ದನ್ನಿತ ವ್ಯೂ ತುಲೆ 620 ಗೆ ಇಂಚ್ ಉಂಡು ಇತ ವ್ಯೂ 620 ಗೀತಡ್ಡೆ ಬ್ರೈಟ್ನೆಸ್ ಉಂಟು ಬಟ್ ಆ್ಯಕ್ಚುಯಲ್ ತುಲೆ ಇದು ಕತ್ತಲೆ ಉಂಟು 620 ಟೈಮ್ 620 ಆ್ಯಕ್ಚುಲಿ ಇದು ಕತ್ತಲೆ ಉಂಟು ತುಲೆ ಆ್ಯಕ್ಚುಲಿ ಗ್ರೌಂಡ್ ಇದು ಕತ್ತಲೆ ಉಂಟು ಮೊಕಲ ಆಯ್ತಾ ಕ್ಯಾಮರಾಡ್ ಬಾರಿ ಎಡ್ಡೆ ಶೋಕು ಕ್ಲೀನ್ ಬರ್ಪುಂಡು ಬೀಚ್ ಲ ತೋಜುಂಡು ಅಂಚೆ ಸೊ ಇನ್ ದ ಬೀಚ್ ಆ್ಯಕ್ಚುಲಿ ಬೀಚ್ ತೋಜುಂಡು ತುಲೆ ಬೀಚ್ ಲೈಟ್ ಪೂರ ಕೊತ್ತುಂಡು ಕತ್ತಲೆ ಮ್ಯಾಂಗ್ಳೂರು ಪೋರ್ಟ್ ಪೂರ ರಿಸ್ಟ್ರಿಕ್ಟೆಡ್ ಏರಿಯಾ ಐಕೆ ಎಂಕ್ಲ ದೂರ ಅಂತದ ಓಕೆ ಪಿರಲ್ಲೆ ಪುಗನ ನಮ್ಮ ಏತ್ ಡಿಸ್ಟೆನ್ಸ್ ಉಂಡು ಸೊ ಈತ್ ಹೈಟ್ ಬೋಪುಂಡು ನಮ್ಮ ಐತೆ ಇಲ್ಲಾಗ ಪೋಯ್ ಪಿತಾಡ್ಗ ಇತ್ತೆ ಇಲ್ಲಾಗ ಪಿತಾಡ್ ಇತ್ತೆ ಪಿರ ಬರ್ಪುಂಡು ಇಟ್ಸ್ ನಾಟ್ ಕಮಿಂಗ್ ರಿಟರ್ನ್ ಟು ಹೋಮ್ ಇತ್ತೆ ತುಲೆ ಎಂಚ ಬರ್ಪುಂಡು ಬಂದು ಸೊ ಆತ ದೂರ ಪೋತುಂಡು ಇತ್ತೆ ಆಟೋಮೆಟಿಕ್ ಮೂಲ ಬತ್ತದು ಲ್ಯಾಂಡ್ ಆಪುಂಡು ತುಲೆ ಇತ್ತೆ ಆಟೋಮೆಟಿಕ್ ಬತ್ತದು ಲ್ಯಾಂಡ್ ಆಪುಂಡು ರಿಟರ್ನ್ ಬರೋಂದುಂಡು ಎಂಗ್ಲಿ ತೋಜೊಂದಿಜ್ಜಿ ಓಲ್ ಪೋತುಂಡು ಬಂದು ಓಲ್ ಅಜ್ಜಿ ತುಲೆ ದೂರ ಓಲ್ಲ ತೋಜೊಂದಿಜ್ಜಿ ತೂಕ ಮಣ್ಣಾಗ ಗೊತ್ತಾಪುಂಡತೆ
ಓ ಬತ್ತುಂಡಿ ಬತ್ತುಂಡು ಅವ ಎಂಕಲ್ನ ಬತ್ತುಂಡು ಅವ ಮಸ್ತ್ ಮಿತ್ತುಂಡು ತೋಜುಜ್ಜಿ ಅದೇ ಶಾರ್ಟ್ ಕಟ್ ಹಂಗದೆ ಹೋಗ್ನಿ ಹಂಗದೆ ಉಂತ ಅತ್ತ ಮುಲ್ಪ ಹಂಗದೆ ಉಂತ ನಾ ದೇವನ್ ಸಣ್ಣಗಾಯ್ ಜಾಪ್ಪರೆ ಬುಡೋರ್ಚಿ ನೆತ್ತ ಮಿತ್ತುಂಡು ತೋಜುಂಡ ನೆತ್ತ ಮಿತ್ತುಂಡು ಐತಿನ್ ಮುಲ್ಪಡದ ಜಪ್ಪರೆ ತಗೊಂಡುಂಡು ಬಟ್ ಆಪುಜಿ ಎಂಚಾಪುಂಡು ತೂಕ ಇತ್ತು ಜಪ್ಪರೆ ಟ್ರೈ ಮಲ್ತಂದುಂಡವು ಆಟೋ ಪೈಲಟೆಡ್ ಉಂಡು ಮರತ ಮಿತ್ತು ಗಿಡಿ ಬತ್ತನು ತಪ್ಪಾಯ ಬತ್ತನು ತೊಲೆ ಪಿರ ಬತ್ತನು ಪಕ್ಕಿ ಬತ್ತನು ಕುರುವಾಯ್ ಮಾಡು ಇತ್ತೆ ಕ್ರ್ಯಾಶ್ ಆಯ್ತು ಧರ್ಮಗು ಬತ್ತಂಡು ಓ ಜಸ್ಟ್ ಇತ್ತೊಂಜಿ ಪಕ್ಕಿ ಹಾಕುದು ಕತ್ತಲೆಗೆ ಎಡ್ಡೆ ಲೈಟ್ ಬರ್ಪುಂಡು ಲೈಟ್ ಶೋಕುದ ಮುಲ್ಪತ್ತೆ ಪ್ರಾಬ್ಲಮ್ ದಾದೆ ಬಂಡ ಮುಲ್ಪ ಗ್ರೌಂಡ್ ಕ್ಲೀನ್ ಇಚ್ಚಿ ಗ್ರೌಂಡ್ ಒಂಚೂರು ರಫ್ ಉಂಡು ಆಪುಂಡ ತೂಕ ಆಂಡತುಲೆ ಲ್ಯಾಂಡ್ ಫೈನಲಿ ಈ ಈಚೆಲ್ಲ ಡ್ರೋನು ಅಲ್ಪ ಮಟ್ಟ ಬೋದು ಬತ್ತುಂಡು